ಪುಚ್ಚದ ಮಣ್ಣು ಘಟದ ಬರಿಯಿಂದ ಬತ್ತಿನ ಸಮುದ್ರದ ಪೊಡೆಮುಟ್ಟೋ, ರಾಮೇಶ್ವರ ಗಡಿದ ನೀಲೇಶ್ವರ ಗಡಿ, ನೀಲೇಶ್ವರ ಗಡಿದ ಅಂಕೋಲ ಗಡಿ ವರೆ ಮುಟ್ಟೋ ನಮ್ಮ ತುಳುವ ನಾಡು ಪಣಪನವು ಅತ್ತಂಡ ತುಳು ರಾಜ್ಯ ಪಣಪನವು ಏನು ಬಂತನವತ್ತು ತುಳುನಾಡದ ಸತ್ಯುಳ್ನ ಸಂಧಿಪಾದನದ ಉಳೈ ಅಡಕಾಯಿನ ಚಿತ್ತಿನ ಮದೆಯಾಯಿನ ಸತ್ಯ ಅಂಚಿತ್ತಿನ ಕಾರ್ಮಿಕದ ಸತ್ಯ ಚಿತ್ತುಳಿಗೆ ನಮ್ಮ ನೀಟಪ್ಪ ಅಡ್ಡಬರುಳು ಬೇರೆ ಬೇರೆ ಬೊಕ್ಕೋ ಲೆಕ್ಕೇಸಿರಿ ಪಣಪನ ಚಿತ್ತಿನ ರಡ್ಡ ಶಕ್ತಿಲ್ನ ಬಗೆಟ್ ಇನ್ನು ಭಾರಿ ಪೊರ್ಲ ಕಂಠದ ವಿಚಾರಗೋಷ್ಠಿ ಐಕ ಬೋಡ ಚಿತ್ತನ ಪೂರ್ವಭಾವಿಯಾದ ಉದೀಪನದ ಲೇಸ್ ಇದನ್ನಿಡ ಸಂಪನ್ನಾಡು ಗಣ್ಯಾತಿ ಗಣ್ಯರು, ಸಾಧಕಿಯರು, ವಿದ್ವಾಂಸರು ನೆತ್ತ ಬಗ್ಗೆ ಮಸ್ತ್ ತುಳಿಪು ತುಳಿತಿನಕುಲು ಮತ್ತೆ ಬಾಲಗಾದಿತ್ಯರು ಅಕಲ್ನ ಉಡಲ್ದಿತ್ತಿನ ಚಿತ್ತನ ಕಡಲದಾತ ವಿಚಾರಡು ಒಂಜಿ ಗಿಂಡೆದಾತಲಕ್ ಒಂಜಿ ಚಿಮಿಟಿದಾತ ರಟ್ಟಾದ ಕುಲ್ದೆರಕಲು ಕಡಲದಾತ ಸಂಶೋಧನೆ ಮಲ್ತನಕಲು ಇತ್ತಿನಕಲು ಮತ್ತರ ನಿಜವಾದ ಪಾತ್ರೆ ಅರ್ಹತೆ ಬೊಕ್ಕ ಯೋಗ್ಯತೆ ಹಕ್ಕು ಅಕಲಿಗಿತ್ತ ನಾವು ಅಕುಲ ಅಕಲ ಅಭಿಪ್ರಾಯವನ್ನು ಕಂಡೇವು. ಮತ್ತೆರಡು ಎಂಗ್ಲೆ ಪ್ರಾಯೋಡ ಹಿರಿಯನ್ನ ಅಲ್ಲ, ಎಂಗ್ಲ ಅತಿ ಮಿತ್ರರು ಒಟ್ಟಿಗೆ ಆರ್ನ ಒಟ್ಟಿಗೆ ಅಂತ ಸದಸ್ಯ ಯೋಗ ತಿಕ್ಕದಲ್ಲಿ ಅರ್ಥ ಮಾಡ್ತಾನೆ ಸಂತೋಷ ಎಂಕುಂಡು ವ್ಯಾಪಾರ. ಯಾಕಂದ್ರೆ ಭಾರಿ ಸಾಮಾನ್ಯ ವ್ಯಕ್ತಿ. ನಮ್ಮ ಯದುಪತಿ ಅಣ್ಣೆ ಉಳ್ಳೇರು, ಅಜ್ಜನೆ ಅಕ್ಕ ಉಳ್ಳೇರು, ಎನ್ನ ಭಾರಿ ಮೋಕೆದ ಮೆಗ್ಗಿ ಬರಹುಗಾರೆ ಉಳ್ಳೇರು. ಎಂಗಳನ್ನ ಎನ್ನ ಏಪಲ ಭಾರಿ ಸಂತೋಷ ಪಡೆಪನಂಚೆತ್ತನ ಇಂಥ ಪಾತ್ರದ ಚತ್ತನಂಚೆತ್ತನ ಎಂಗಳನ್ನ ಎಂಗಳ ಬಾಂಗಾಡದ ಬಾಬಣ್ಣ ಎಂಗಳನ್ನ ಎನ್ನ ಅವಧಿಡ ಪುಸ್ತಕ ಒಂಜಿ ಅನಾವರಣ ಮಲ್ಪನಂಚಿತ್ತನ ಭಾಗ್ಯ ತೆಗೆದಿತ್ತಂದ್ರೆ ಪಂಡ ಏಬಲ ಹಣಪಣ್ಣ ಸತ್ಯ ತಳಮಟ್ಟದ ಜನಕಲ್ನ ಕೈ ತಡೆ ಪೋಪು ನಡೆದಲ್ಲ ಅಕಲ ಉಡಲ್ಗೆ ಪೋದು ನಮ್ಮ ಬರೆ ಬರೆಪನ ಕೆಲಸ ಮಾಡ್ಬೋದು. ಅಕಲ ಉಡಲ್ಗೆ ಪೋದು ಬರೋ ಬರೆಪನ ಕೆಲಸ ಮಾಡ್ಬೋದು. ಅಪಗ ಮಾತ್ರ ಅಕಲಿಗಳ ನಮ್ಮ ಪಣ್ಕಾದ ಮನಸ್ಸು ಹಾಕೊಂಡು ನಂಗೆ ಬರೆಪುನ ಅಕಲಿಗಳ ಸರಿಯಾಗಿ ಚಿತ್ತನ ಆಕರನ್ನು ತಿಕ್ಕೊಂಡು ಎಲ್ಲೇ ಉದಾಹರಣೆ ಪಣ್ಣಪುಣ ಮಸ್ತ್ ಶಬ್ದ ಸಾರಥ್ಯ ಮತ್ತು ಇಕ್ಕು ಅಂಡ ನೈಜ ಉದಾಹರಣೆ ನಂಗೆ ಬಲವಂಡಿ ಸಂಧಿಗೆ ಬರ್ಪಣವು, ಮೈಸೂಂದಾಯ ಸಂಧಿಗೆ ಬರ್ಪಣವು, ಬೊಕ್ಕ ದೇವಾನುಪಂಬದಿದೆ ಸಂಧಿಗೆ ಬರ್ಪಣ ಚಿತ್ತನ ಬಿಗ್ಗುರು ನಾಯಿಗೆರೆ ಕಟ್ಟೆ ಎಂದು ನೀ ಕಟ್ಟೆದು. ಆ ಬಿಗ್ಗುರು ನಾಯಿಗೆರೆ ಕಟ್ಟೆ ಇತ್ತ ಭೀಕರ ರಣಕಟ್ಟೆ ಎಂದು ಆ ಕಟ್ಟೆಡು ಬರೆದು ಮಾಡಿದೆ. ಭೀಕರ ರಣಕಟ್ಟೆ 1837 ಸ್ವಾತಂತ್ರ್ಯ ಸಂಗ್ರಾಮದ ತುಳುನಾಡದ ಅವಿನಾಯ್ಕ